ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರ್ಲ ಎಂಚೊಲ್ಲರು ಇನಿ ನಾನು ಒಂಜಿ ಮೀಶೋಡು ಪ್ರಾಡಕ್ಟ್ನ ಆರ್ಡರ್ ಮಲ್ದೆ. ಅವೇನು ನಿಕ್ಲೆ ತೊಜಪವೆ ಅವು ದಾದ ಪಂಡ ಐಬ್ರೋಸ್ ಮಲ್ಪುನ ಮಿಷಿನ್ ಉಂದೆಟ್ ಐಬ್ರೋಸ್ಲ ಮಲ್ಪೊಲಿ ಬೊಕ್ಕ ಫೇಶಿಯಲ್ ಹೇರ್ನ ರಿಮೂವ್ ಮಲ್ಪೊಲಿ. ಕೆಲವೆರೆಗ್ ಬ್ಯೂಟಿ ಪಾರ್ಲರ್ಗೆ ಪೋರ ಆಪುಜಿ ಅಂಚಿನಕ್ಲೆಗ್ ಒಂದು ಬೆಸ್ಟ್ ಮಿಷಿನ್ ಅಂದ್ ಪನೊಲಿ. ನೆಟ್ ಚಾರ್ಜರ್ಲ ಕೊಡ್ತಿಪ್ಪೇರು. ನಿಕ್ಲೆಗ್ ಒಂದು ಪ್ರಾಡಕ್ಟ್ ಇಷ್ಟ ಅಂಡ ನಿಕ್ಲು ಮೀಶೋ ಆ್ಯಪ್ಡು ಆರ್ಡರ್ ಮಲ್ಪುಲೆ. ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.